ಬೇಜಾರು ನೀತಿ ನಮ್ಮ ರೋಕಡ ಮೊಟ್ಟೆ ಹೆಂಚು ಬಲಗೆ ಮೂಜಿಗೆ ಹಸ್ತ ಮೊಟ್ಟೆ ಅದ ರಡ್ ನಾಲ್ ಪಾಡ್ದು ಕೆಕ್ಕಿಲ್ ದಕ್ಕ ಏನ ನಮ್ಮ ಎಂಜಿನ ಮರ ಯಾನು ಇಂಜೆಕ್ಷನ್ ಪಡೆದು ಕುಜಾಲಿ ಬರಂದಾಗಂತದ ಈ ಏನೋ ಮೊಟ್ಟೆ ಅನ್ಲಪ್ಪ ಮೂಜಿ ಕಾಸ್ತ ನಮಸ್ಕಾರ ನನ್ನ ಮಾತು ಅನ್ನ ಕನಕಲಿಗೆ ಈ ವಿಡಿಯೋ ತೂಪುನಿಗೆ ತುಂಬು ಯಾನೊಂಜಿ ಎಲ್ಲಿಯ ರಿಕ್ವೆಸ್ಟ್ ನಿಕ್ಲ ಮಲ್ಪು ದಾದ ಬಂಡ ಈ ವಿಡಿಯೋ ಒಂಜಿ ಬೇಜಾರ ಮಲ್ಪುನಂಚಿತ್ತಿನ ಉದ್ದೇಶ ಈ ವಿಡಿಯೋ ಮಂತಿಜಿ ಈ ವಿಡಿಯೋ ಖಾಲಿ ಒಂಜಿ ನಿಕ್ಲ ಮನಸ್ಸು ಎಂಟರ್ಟೈನ್ಮೆಂಟ್ ಜೋಕ್ಸ್ ನಾಗಿ ಹನಿ ಪಂಡ ಒಂಜಿ ಕಾಮಿಡಿ ಪಂಡ ನಿಕ್ಲ ಮನಸ್ಸು ಒಂಜಿ ಉಲ್ಲಾಸ ಇರೋಗೋಸ್ಕರ ಒಂಜಿ ತೆಲಿಪೋನಂಚಿತ್ತಿನ ಉದ್ದೇಶ ಮಂತಿನತ್ತಂದೆ ದಾಲ ಬೇಜಾರಪ್ಪನಂಚಿತ್ತಿನ ಉದ್ದೇಶ ಮಂತಿಜಿ ಅಂಚನೆ ನಡೆದಾದ ಈ ವಿಡಿಯೋನ ತೂನಾಗ ನಿಕ್ಲಿ ದಾಲ ಬೇಜಾರು ಮಲ್ಪಡ್ಚಿ ಸಮಾಧಾನ ಹುಡುಕ್ಲಿ ಅಂಚನೆ ಈ ವಿಡಿಯೋ ನಿಕ್ಲು ಸುರು ತುಪ್ಪುನಾಡ ಐಕ್ ಎನ್ನ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ವಿಡಿಯೋ ಅಂಚನೆ ದಾದಲ ವಿಡಿಯೋ ಎಂಚ ಆತಂಡು ಪಂಡೊಂಜಿ ಪಂಡ್ರ ದಾದಲ್ಲಿ ಇತ್ತಿನಡ ಕಮೆಂಟೆಡ್ ಪಂಡ್ಲೆ ಅಂಚನೆ ಈ ವಿಡಿಯೋದ ಲಿಂಕ್ ಮಾತಿರಗಳು ನಿಕ್ಲ ಗುರ್ತ ತಕ್ಲಿ ವಾಟ್ಸಪ್ ಫೇಸ್ಬುಕ್ ಅಂಚೆ ಮತ್ತು ಶೇರ್ ಮಲ್ಪಲೆ ಅಂತ ಲಿಂಕ್ ಅಂಚನೆ ಬಲೆ ವಿಡಿಯೋ ಶುರು ಮಲ್ಪುವ ಒಂಜಿ ಶಾಲೆಡು ಒಂಜಿ ಮಾಸ್ಟ್ ಇತ್ತೇರು ಅರೆ ಒಂಚೂರು ಕುಜಲ್ ಒಂಚೂರು ಕಮ್ಮಿ ಅಂಚನೆ ಅವಳೊಂಜಿ ಸ್ಟೂಡೆಂಟ್ ಇತ್ತೆ ಅಯ್ಯ ಒಂಚೂರು ಜೋರು ಪಂಡ ಈ ಕುಜಲಿ ಕಮ್ಮಿದಾರೇನು ಬಾಂಡ್ಲಿ ಪಂಡ್ಲೆ ತೊಂದಿತ್ತೆ ಪಂಡ ಎದುರತ್ತು ಇಂಚ ಒಂಜಿ ಸರ್ತಿ ಅಂಜಿ ಮಾಸ್ಟರ್ ಬೋರ್ಡ್ ಒಂಜಿ ಹಿಂದೆ ತುಂಡು ಪಂಡ ಅಂಜಿ ಬೋರ್ಡ್ ಮಂತದ್ದು ಬಾಂಡ್ಲಿ ರವಿ ಬರೆದು ಪಾಡ್ದಿತ್ತೆ ಬಾಂಡ್ಲಿ ರವಿ ಈ ಮಾಸ್ಟರ್ ತೂಯೇರು ನೀರು ಮಾರಿ ಬರೆದು ಪಾಡ್ದು ಮಾತಾಡ ಕೇಂದ್ರೇರು ಮಾತಾಡನ ಚಕ್ ಮಂತೇರು ಅವು ಬಾಂಡ್ಲಿ ರವಿನ ಬರತ್ತಿನ ಏರ್ಲ ತಿಕ್ಕಿದು ಬುರ್ದು ಅಂಚೆ ಸುಮಾರು ಸಮಯ ಕರೆಂಡು ಒಂಜಿ ಸರ್ತಿ ಪೇರೆಂಟ್ಸ್ ಮೀಟಿಂಗ್ ಇತ್ತೇನೆ ಪೇರೆಂಟ್ಸ್ ಮೀಟಿಂಗ್ ಉಪ್ಪನಾಗ ಅಪ್ಪೆಮೆ ಬತ್ತಿತ್ತೇರು ಮಾತೇರ್ನಲ್ಲ ಈ ತಮಾಷೆ ಮಂತದ್ದು ಬರೆದು ಪಡ್ದೈತ ಆಮೇಲೆ ಅಮ್ಮೇರು ಬತ್ತಿತ್ತೇರು ಏನ ಪಾತ್ರದ ಬರೆದ ಅನ್ನಾಗ ಈ ಅಮ್ಮೇರು ಬಿದ್ದಾರ್ನಾಗ ಮಾಸ್ಟರ್ ಲೆತ್ತೇರು ಬಾಂಡ್ಲಿ ಬಾಂಡ್ಲಿ ಇಂಚಬಲ್ಲ ಹೊಂಡ್ಲು ಎತ್ತೇರು ಈ ಸ್ಟೂಡೆಂಟ್ಸ್ ಸರ್ ಬೇರೆ ಸಾರ್ ಬಾಂಡ್ಲಿ ಪೂರ್ಚಿ ಸರ್ ನಾನೇ ಅವೆನ್ನ ಪಪ್ಪ ಸರ್ ಐಗಂಬೆ ಬಂಡೆ ನಿನ್ನ ಪಪ್ಪ ನನಗೆ ಬಾಂಡ್ಲಿ ಪೂರ್ಚಿ ಏನನ ಅವಳು ಬಾಂಡ್ಲಿ ಎತ್ತದ ಅವಳು ಬೋರ್ಡ್ ಮಂತದ್ದು ಬಾಂಡ್ಲಿ ರವಿ ಬಂದು ಬಾಂಡ್ಲಿ ಸಾರ್ ಪಂದು ಇಡೀ ಪಬ್ಲಿಕ್ ಮಂತದ ಅಂಚನಿಕ್ಕೆ ಬೇಜಾರಪ್ಪ ನಿನ್ನ ಪಪ್ಪನ ಪಣ್ಣಗ ನಿಕ್ಕು ಬಾಂಡ್ಲಿ ಪಣ್ಣ ನಿಕ್ಕು ಬೇಜಾರಪ್ಪ ನಾನು ಪಣ್ಣಗ ನಿಕ್ಕು ಬೇಜಾರಪ್ಪ ನಾನು ಅವರನ್ನ ಇಂಚಲ ನಿಕ್ಕು ತಮಾಷೆ ನಿಕ್ಲೆ ಮಲ್ಪೊಲಿ ಇಂಕಲ್ ನಾನು ಅಂಚನೆ ಅಕ್ಲಾಗ್ಲೇನು ತಮಾಷೆ ಏತು ಬೇಜಾರಪ್ಪ ಪಂದು ಮಾಸ್ಟರ್ ಪಂಡೇರು ಅಂಚನ ಸ್ಟೂಡೆಂಟ್ ದಾಲ ಪಂಡ್ರಪ್ಪ ಆಡೆ ಚಪ್ಪೆ ನಾನೊಂಜಿ ಘಟನೆ ಅವು ಬಾರಿ ಗಮ್ಮತ್ತುಂಟು ಈ ಘಟನೆ ಒಂಜಿ ಸರ್ತಿ ಪುಣ್ಣು ತುಯರೆ ಆಣು ತುಯರೆಲ್ಲ ಬತ್ತಿತ್ತೀರು ನಾನು ನಿಚ್ಚೆಯಾಗಿ ಬತ್ತಿತ್ತೀರು ಇಂಚೆ ಬತ್ತು ಪುನ್ನಾಗ ಪುಣ್ಣು ಎಲ್ಲಡೆ ಆನೆ ಮಸ್ತ್ ಖುಷಿ ಆನು ಮಾತಾಡಿ ಲೈಕ್ ಆನು ಅಂಚ ಪುಣ್ಣುಡೊಂಜಿ ಸುದ್ದಿಗೆ ನೋಡೋದು ಎಂಚ ಆನು ಪುಣ್ಣುಡಲ್ಲ ಲೈಕ್ ಆನು ಎಂಡೊಂಜಿ ಸೀಕ್ರೆಟ್ ಅದು ಪಾತೆರುಂಡ ಇನ್ನು ಪಾತೆರ್ರೆ ಬುಡ್ಲಿ ಅನ್ನ ಕೊನೆಗೆ ಅಂಚ ಆನು ಬತ್ತೆ ಕೊನೆಗೆ ಬತ್ತು ತೂನಕ ನಾನು ಸರಿ ತೂಯಲು ಕುಜಲ್ ಮತ್ತು ತೂದು ಕುಜಲ್ ಇಂಚ ಒಯ್ತು ತೂಯಲ್ ಇಂಚ ಇಂಬಿಗೆ ಆನು ಕಾಸೆ ಇಂಜಿನ ಮಾರೆ ಎನ್ನ ಕುಜಲ್ ನೋಯ್ತುಂದ ಐಗ ಬಂಡಲ್ ದಾಲಜ್ಜಿ ಮಾರೆ ಕುಜಲಿ ಗಟ್ಟಿ ಉಂಡದು ಇನ್ನು ಬಂಡೆ ಎಲ್ಲ ಅಂಜಿ ಮದಿಮೆ ಆಯ್ಬಕ್ಕ ಕುಜಲಿ ಮೂಳು ಬೋರ್ ಮಂಡೆ ಅದು ಬಾಂಡ್ಲಿ ಆಯ್ರ ಬಲ್ಲೆತ ಈಗ ಇತ್ತೇನೆ ಇಂಚೆ ಒಯ್ತಿನಂಡ ಕುಜಲಿ ಬತ್ತನಂಡ ಎಲಂಜಿ ಬೋರ್ ಮಂಡೆ ಬಾಂಡ್ಲಿ ಹಾಪುಣದು ಗುರ್ತ ಇತ್ತೆ ಬತ್ತಿಜಿನಂಡ ಸರಿ ಉಪ್ಪುಣದು ಅರ್ಥ ಅಂಚೆ ಅಂತ ತೂಯಿನಿ ಬಂಡ್ಲಿ ಅಂಚೆ ಬಂಡದು ಮತ್ತೆ ಇಷ್ಟ ಅಂಡು ಮದಿಮೆ ಅಂಡು ಜೋಗ ಒಂಜಿ ಬಾಲ ಅನಾಗ ಬಂಜಿನಾಳ ಅನಾಗ ಒಂಜಿನ ಬತ್ತು ತೂಪೆ ಇಮ್ಮೆನೇಡಿ ಫುಲ್ಲು ಕುಜಲಿಜ್ಜಿ ಬೋರ್ ಮಂಡೆ ಇಂಚಿ ಮರಿ ಇಂಚ ಅದನ್ನ ಏಂಡಲ್ಲ ಆಮೇಲೆ ನನ್ನ ಕುಜಲ್ ತುಂಬ ಇಂಚನೆ ಇಜ್ಜಿ ಮುರಾನಿ ಮದಿಮೆ ನಿಶ್ಚಯ ಸರಿ ಇತ್ತು ಕುಜಲಿ ಅಂತ ತೂಯೆ ಮದಿಮೆ ಫಸ್ಟ್ ನೈಟ್ ದಾನ ಸರಿ ಇತ್ತು ಈಗ ಬಂಡೆ ಎಂಡ ದುಂಬೆ ಕುಜಲಿದ್ದೇನೆ ನಾನು ವಿಗ್ಗದಿ ಒಂದು ಬೈದೇನೆ ಮೂಳು ಉಂಚೆ ವಿಗ್ಗಿನ ಗಟ್ಟಿಡೆ ಕಟ್ಟಿ ಇತ್ತೆ ಈ ವೈಪನ ಬರಂದ್ಲಕ ಅಂಚೆನ ಇಡ್ತದೆ ನಾನು ಟೈಟ್ ಕಾಲರ್ ಪೂರ ಪಾಡ್ದು ಬತ್ತಿತ್ತೇನೆ ನಿಕ್ಕೆ ಸೋಜರ ಬಲ್ಲಿ ಕಟ್ಟನ ಬಂದು ಒನ್ನಡೆಗೆ ಶಾಕ್ ಸೀದಾ ಡೈರೆಕ್ಟ್ ಕೊರಿಯರ್ ಬಾಯಲ್ ದಾದ ಬಂಜಿನಳ ಆದಾತ ಇತ್ತದ ಕಾಲನ ಇಂಚನೆ ಜನಕ್ಲು ಇಂಚನೆ ಗೊತ್ತಾಪ್ಪ ದಾದ ಪಂಡು ಒಂಜಂತ ಒಂಜಿ ತಿರುದು ನೀವಿನ ತಂತು ಪೇರು ಕುಜಲಿಜ್ಜಿ ಪೊನ್ನೂರ ಮತ್ತೆ ಏನು ಇಂಚಿನ ಮಾರೆ ಕುಜಲಿಜ್ಜಿ ಬಾಂಡ್ಲಿ ಮೊಟ್ಟೆ ಅಂಚೆ ಪುರವನ್ ಪೇರು ಪೊನ್ನುಲ್ಲ ಮದಿಮೆ ಏನಿದ್ದೀರಿ ಪಂಡ ಫಸ್ಟ್ ಕುಜಲ್ನದು ಪುರಿಂಚ ಕುಜಲ್ ಉಣ್ಣ ಮರ ಅವು ಸರಿತ ಕುಜಲೇ ಅತ್ತ ಪಂಡ ಅಕ್ಲೆಗೆ ಪೊಳ್ಳುದಾರೆ ಕಟ್ಟೋಡು ಕುಜಲ್ ಪಂಡ ಸಾಲ್ರ ಬಲ್ಲಿದ ಅದೊಂದು ಟೆನ್ಷನ್ ತಾಲು ಕುಜಲ ಈಗ ಅದ ಉಪ್ಪಡು ಇದು ಫಾರಿನ್ ಮತ್ತು ಬೋರ್ಮಂಡ್ ದಕ್ಲೆಲ್ಲ ಮದ್ಮೆ ಮುಳ್ಳೆ ಅಂಚದು ಮುಳ್ಳೆ ಕುಜಲಿ ಫುಲ್ ಉದ್ದೊಪ್ಪಡು ಮಂಡೆ ಇಂಚಿತ್ತಣ ಮಲ್ಲಿಚ್ಚಿ ಜುವ ಸರಿ ಒಂಜಿ ಕುಜಲ್ ಕರೆಕ್ಟ್ ಬೋಡು ಮದಿಮೆ ಅಂಚನೆ ಕುಡೊಂಜಿ ಘಟನೆ ಯಾವ್ದ ಬಂಡ ಒಂಜಿ 10ನೇ ಕ್ಲಾಸ್ ಸ್ಟೂಡೆಂಟ್ಲ ಚಿಕ್ಕಪ್ಪನೊಟ್ಟಿಗೆ ಪೋಂತೇನೆ ಚಿಕ್ಕಪ್ಪನೊಟ್ಟಿಗೆ ಪೋಂತ್ಕುನ ಎದುರುಡು ಎರಡು ಅಂಜೋಳು ಒಂಜಿ ಕುಂಜೋಳು ಪೋಂತು ಅಂಜೋಡು ದಾಲ ಕುಜ್ಜಲಿಜ್ಜಂಡು ಫುಲ್ಲು ಬೋರ್ ಮಂಡೆ ಅದಿತ್ತೇನೆ ಎಂಬಿ ಈ ಸ್ಟೂಡೆಂಟ್ ಎಂಬಿ ಎಲ್ಲಿ ಯಾಕೇನೆ ಚಿಕ್ಕಪ್ಪ ಒಂದು ಆಕಳಿ ತುಳಿಗೆ ಅಗಲ ಅಂಜೋಡು ದಾಲ ಕುಜ್ಜಲ್ಲಿ ಇಜ್ಜತ ಮಾರೆ ಇಂಚಿನ ಅವಸ್ಥೆ ಆ ಪುಂಜು ಸೋಕುಡು ಪೋಂದುಂಡು ತಾನೆ ಎಂದು ಇಜ್ಜ ಅಂಚ ಎಂಬಿ ಬೇಂಡೆ ದಾದಂಡು ಇಡ್ತಾದಾನು ಅತಿ ಇರೇನು ಆನಿ ಮದುವೆಗೆ ಮತ್ತು ಪುಣ್ಣು ಮತ್ತು ತೂಯರ ನಾಲ್ಕು ಇಡ್ಡ ಕುಜ್ಜಲಿಜ್ಜ ಅಂಚೆ ಬರ ಬಂಡೆ
ಇತ್ತು ಆರ್ಡ ಕುಜ್ಜಲಿಜ್ಜ ಅಕ್ಳು ನಿಂಚ ಮದಿಮೆ ಆಯ್ತು ಕೇನ್ಯ ಐಗೆ ಮೇ ಬಂಡೆ ಅಕ್ಕಳು ಅಂಜೋಗು ದುಂಬು ಮದಿಮೆಗೆ ಜವಾನಡು ಕುಜಲಿತ್ತು ತುಪ್ಪು ಅಂಚ ಕುಜಲು ಉಂಡತ ಬಂದು ಈ ಪೊಂಜೋ ಮದಿಮೆ ಇತ್ತಂಚತ್ತು ಇತ್ತ ಕುಜ್ಜಲಿ ಪೋತನು ಆಟೋಮೆಟಿಕ್ ಸುಮಾರು ಸಮಯ ಕರೆದು ಮದಿಮೆ ಜೋಕ್ಲ ಆಯ್ ಬಕ್ಕ ಪೋಯಿನ ಎಣ್ಣಂಚತ್ತೆ ಎಣ್ಣ ಎಲ್ಲೆಟ್ ಎಣ್ಣ 20 ವರ್ಷ ಪೋತನು ಪೊಣ್ಣು ಕ್ಯಾನರ ಬಣ್ಣನೆ ಎಂಡ ಕುಜ್ಜಲಿಜ್ಜಾನ ಚಪ್ಪಣ್ಣು ಮಾತಂದು ಎಂತೂದು ನೆಂಚಿನ ಮಾರ ಬಣಲದ ಮಂಟೆ ಬಂದು ಸೀದಾ ಹೋಯಿ ತಾಲವನು ಪೆರಜ್ಜಿ ನೀವು ನತ್ತು ಉಪ್ಪಡು ಸಯ್ಯ ಹೆಂಗೆ ಮದ್ಮೆ ಅಕ್ಕಳು ಮದ್ಮೆ ಉಪ್ಪಾಡು ಹೆಂಗೆ ನನ್ನ ಕುಜ್ಜಲ್ಲಿ ಬಂದು ಬಕ್ಕ ಮದ್ಮೆ ಅವಳಿ ಅಂತ ಬಂತು ಒಂದು ಮೂತ ನಮ್ಮ ಒಂದು ಹಣೆ ಬರೋದು ಪಂಡ ಏರೆಲ್ಲ ಅಂಚ ತಮಾಷೆ ಮಲ್ಪೆರ ಬಲ್ಲಿ ಬಾಣ್ಲಿ ಅಂಚನೆ ಕಣ್ಣು ಒಂಚೂರು ಸರಿ ಜನ ಕೋಸ್ ಕಣ್ಣು ಅದರ ಕೈ ಚೂರು ಮೌಂಟು ಚೊಟ್ಟ ಚೊಟ್ಟೆ ಮೌಂಟು ಕಾರ್ ಲೆಪ್ಪುನು ಬಕ್ಕ ಅದಲ್ಲ ಅಂಚಿ ಕುಜ್ಜಲಿಜ್ಜಿರ ಅಂಚ ಬಾಣ್ಲಿ ಲೆಪ್ಪುನು ಕೂಲಿಂದು ಅತನ ಕೊಕ್ಕರಗಳಿಂಚಿ ಬಾಲ ಬಾಣ ಲೆಪ್ಪುನು ಅಂಚ ಮತ್ತೆ ತಮಾಷೆ ಮಲ್ಪೆರ ಅಕ್ಲಿನ ಒಂಜಿ ಲೈಫ್ ಸ್ಟೈಲ್ ಆದು ಪವು ಅದನ್ನ ಅಕ್ಲಿಗೆ ಒಂಜಿ ಅದನ್ನ ಒಂಜಿ ನ್ಯೂನತೆ ಇತ್ತು ತುಪ್ಪು ನಮ್ಮಡ್ಲ ನ್ಯೂನತೆ ತುಪ್ಪು ಅಂಚೆ ಅಕ್ಲೆಲ್ಲ ಒಂಜಿ ಅದನ್ನ ನ್ಯೂನತೆ ತುಪ್ಪು ಐನ ಮಂಚ ತಮಾಷೆ ಮಂದನ ಅಕ್ಲಿಲ್ಲ ಬೇಜಾರು ನಿತ್ಯ ನಮ್ಮ ರೋಕಡ ಮೊಟ್ಟೆ ಹೆಂಚಿ ಬಲಗೆ ಮೂಜಿ ಹಸ್ತ ಮೊಟ್ಟೆ ಅದ ರಡ್ ನಾಲ್ ಪಾಡ್ದು ಕೆಕ್ಕಿಲ್ ಹೋದ ದಕ್ಕ ಏನ ನಮ್ಮ ಎಂಜಿನ ಮರ ಯಾನು ಇಂಜೆಕ್ಷನ್ ಪಡೆದು ಕುಜಾಲಿ ಬರಂದಾಗ ಬಂತದೆ ಈ ಏನನ್ನು ಮೊಟ್ಟೆ ಅನ್ಲಪ್ಪ ಮೂಜಿ ಕಾಸ್ತಾಳೆ